ಯೂಟ್ಯೂಬ್ ವೀಡಿಯೋ ಪಾಡ್ದೇರು ಬೇರ್ದ ದೈ ಪಾಡ್ದಿರು ಬೇರೆ ಉಂಗಾದ್ನ ಬೇರ್ದ ಪಾಡ್ದಿರು ಒಂದು ನಾಡಿಯಾನು ಗೊತ್ತಾಯ್ತು ಅಂಚ ದೈ ಪಾಡ್ದಿರು ಅಂಚ ಮೂಲ ದೈ ತಿಕ್ಕನ ಅಂಚ ದೈ ಊಂದು ಪನ್ಕಾಂದ ವೀಡಿಯೋ ಮಂದನ ಒಂಚೂರು ಹೆಲ್ಪ್ ಆವೊಂದು ಸೊ ಒಂದು ದೈ ಶಿವ ಗೆಡ್ಡೆಗೆ ನಾಡಿನ ಆರಂಭಕ್ಕೆ ಮಾತ ಎಡ್ಡೆಗೆ ಇಟ್ಬೊಕ್ಕ ಬೊಲ್ದಾಪೇರಿಗೆ ಅಂಚೆನೆ ಗಂಟು ಪೂರ ಎಡ್ಡೆ ಚುರು ಜೋಕು ಮಲ್ಲಾಯಿ ಬೊಕ್ಕ ಗಂಟು ಬೂರ್ದು ಬುರದಾರ್ಥ ಬೇರೆ ಇದು ಐತಲ್ದ ಬೇರ್ದ ದೂರ ದೂರ ನೆರ್ಪುಂದುಲ್ಲ ಏಯ್ ನಿನ್ನ ದಾದ ಮಾರಾಯ್ತಿ ಸೇಲೆ Hi guys, welcome back to my YouTube channel. ಸೊ ಇನ್ನಿತ್ತ ವೀಡಿಯೋಡು ಒಂಚಿ ಪನಾರ ಎತ್ತಡು ಬಾಲೆ ಆಯ್ ಬೊಕ್ಕ ಬಾಲೆ ಒಂಚಿ ಎಣ್ಣೆ ಪುಚ್ಚುವೇರು ಮಸಾಜ್ ಮನ್ಪುರು ಸೊ ಆಯ್ತು ಬಗ್ಗೆ ಪನಾರ ಎತ್ತುಂಡು ಸೊ ಅಂಚಾನ ವೀಡಿಯೋ ಮನ್ಪುಗ ಅಂದು ಕನದೇರು ಮೂಲೆ ಇಲ್ಲಲ್ ಮಂದನ ಎಣ್ಣೆಂದು ಇಲ್ಲಲ್ ಒಂಚಿ ದೈ ತಿಕ್ಕುಡು ಚಗುಡ್ಡು ಆಯ್ತಾ ಸೊ ನಾನು ಪನ್ಪೆ ಅಂಚೆ ನೀರು ಪೂರನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿರ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೋಟಿಫಿಕೇಶನ್ ಆನ್ ದಿಲೆ ಸೊ ದೈ ಇಂದು ಒಂದು ಪನ್ಪೆ ನೆಕ್ಸ್ಟ್ ಸೊ ತುಲೆ ಸೇಮ್ ರಡ್ ದೈ ಉಂಡು ಎಂದುಲ ಒಂಚಿ ಇಂದುಲ ಸೇಮ್ ತೋಷನ್ ಅಡು ಬೆತೆ ಬೆತೆ ದರ್ ಬೇತೆ ಉಂಡು ಅಂಚ ಒಂದು ಯೂಟ್ಯೂಬ್ ವೀಡಿಯೋ ಫ್ರಿಡ್ಜಿಡ್ ಯೂಟ್ಯೂಬ್ ವೀಡಿಯೋ ಪಾಡ್ದೇರು ಬೇರ್ದ ದೈ ಪಾಡ್ದಿರು ಬೇರೆ ಉಂಗಾದ್ನ ಬೇರ್ದ ಪಾಡ್ದಿರು ಒಂದು ನಾಡಿಯಾನು ಗೊತ್ತಾಯ್ತು ಅಂಚ ದೈ ಪಾಡ್ದಿರು ಅಂಚ ಮೂಲ ದೈ ತಿಕ್ಕನ ಅಂಚ ದೈ ಊಂದು ಪನ್ಕಾಂದ ವೀಡಿಯೋ ಮಂದನ ಒಂಚೂರು ಹೆಲ್ಪ್ ಆವೊಂದು ಸೊ ಒಂದು ದೈ ಕೆಂಪು ಬೇರ್ದ ದೈ ನೆಕ್ ಕನ್ನಡ ಸಣ್ಣ ಆಯ್ತಲ್ಲ ಗಿಡ ಬಂದ್ಪಿರು ಸೊ ಕೆಂಪು ಬೇರ್ದ ಎಣ್ಣೆ ಪಾಂಡ ಎಡ್ಡೆಗೆ ಜೋಕ್ಲೆಗೆ ಬಾಲೆಗೆ ಚೂರು ಮಲ್ಲಾಯಿ ಬೊಕ್ಕಲ್ಲ 2 ವರ್ಷ ಮಂದಿ 2-3 ವರ್ಷ ಮುಟ್ಟಲ್ಲ ಮಸಾಜ್ ಮಂತನ್ನ ಎಡ್ಡೆ ಬಂದ್ಪಿರು ಶಿವ ಗೆಡ್ಡೆಗೆ ನಾಡಿನ ಆರಂಭಕ್ಕೆ ಮಾತ ಎಡ್ಡೆಗೆ ಇಟ್ಬೊಕ್ಕ ಬೊಲ್ದಾಪೇರಿಗೆ ಅಂಚೆನೆ ಗಂಟು ಪೂರ ಎಡ್ಡೆ ಚುರು ಜೋಕು ಮಲ್ಲಾಯಿ ಬೊಕ್ಕ ಗಂಟು ಬೂರ್ದು ಬುರದಾರ್ಥ ಇತ್ತು ಪೂರ ಎಡ್ಡೆಗೆ ಸೊ ಅಂಚ ಎಣ್ಣೆ ಮಂದೇರು ಎಣ್ಣೆ ಮಂತದಾದ ದೈ ಉಂಡು ದೈ ತೊಂಚು ವೀಡಿಯೋ ಮನ್ಪಂದ ಅವನು ತೋಜಾಗ ಎಣ್ಣೆ ಇಂಚ ಇಪ್ಪುಡು ಎಣ್ಣೆ ಮಂತದಾದೊಂದು ಒಂದು ಬೇರು ನೆನ್ನೆ ನುಂಗಾದ ಎಣ್ಣೆ ಮನ್ಪರ ನೆಟ್ಟು ಚಿರಕ್ಸ್ ದೂರ ಸೊ ಗಾಯಸ್ತಲೆ ಎಂದು ಕೆಂಪು ಬೇರ್ದ ದೈ ಇಂಚೆಪ್ಪುಂಡು ಹಿರೇ ಅಂಚನೆ ಸೇಮ್ ಇಂದುಲಂಡು ಸೇಮ್ ಟು ಸೇಮ್ ಅಂಚ ಕನ್ಫ್ಯೂಸ್ ಆಪುಂಡು ಒಂದು ಇಡೀ ತೂದು ಬೊಕ್ಕ ಬಣ್ಣ ಒಂದು ಲತ್ತೀರೆ ಐತಲ್ದ ನೆತ್ತ ಬುಳೆತ್ತಿನ ಇರೆ ಇಂಚೆನೆ ಪುನು ಸೇಮ್ ಒಂದು ಎಲಿ ಬೇರೆ ಒಂದು ಐತಲ್ದ ಬೇರ್ದ ಇಂಚಿನ ಒಂದು ದೂರ ದೂರ ಟೀಚರ್ ಇಜ್ಜರಿ 8 ಗಂಟೆ ಅಂದೆ 8 ಗಂಟೆ ಗಂಟೆ ತಾಂಡೆ ಆಂಟಿ ರವಿಯ ನಡಿ ಅದ 8 ಗಂಟೆ ಅಲ್ಲಿ ಗಂಟೆ ತಾಂಡ್ ಬನ್ನೆ ಏತಾಂಡು 9 ತಾಟುಂದ ಹೇಗೆ ಎಂಕಲು ಐತಲ್ಲ ಬೇರೊಂದು ಕನ್ಫ್ಯೂಷನ್ ಆದ ಕನತ್ತೆ ನಂದು ಕನತ್ತೊಂಜಿ 2-3 ದಿನ ಆತನ ಅಂಚಂದು ಉಂಗುದು ನೊಂತೆ
ಐದೊಕ್ಕ ಅಂದು ಆಯ್ತಾ ಮನದಾನಿ ಇಂದು ಕೇಂದ್ರದು ಕನತನ ಪಗ ಬಂಡೇರಿಗೆ ಎಂದು ಅತ್ತೊಂದು ಎಲಿ ಬೇರು ಇಂದು ಐತಾಲ್ದ ಅಂದು ನಿಜ ಕೆಂಪು ಕೆಂಪು ಬೇರು ಗಿಡ ಕೆಂಪು ಬೇರದ ಗಿಡ ಉಂಟು ಸೊ ನೆನ್ನು ಕಂತ ಬೊಕ್ಕ ಕನ್ಫ್ಯೂಸ್ ಆದ ಇಂಕ್ಲು ಯೂಟ್ಯೂಬ್ ಇಡ್ತು ಇನಿ ಇಪ್ಪ ಅನ್ನತು ಯೂಟ್ಯೂಬ್ ಗೂಗಲ್ ತಿಕ್ಕಿಜಿ ಆಯ್ತಾ ಬೇರ್ದ ಪಾರ್ದಿತ್ತೇರು ತಿಕ್ಕಿಜಿ ಆಯ್ತಾ ಬೇರ್ದ ಪಾರ್ದಿತ್ತೇರು ನಂಗೆ ಅದನ್ನ ಬೇರ್ದ ಅಂಚ ಊಂದೆ ಗೊತ್ತಾವಂತು ಜೀರೆ ಪಾರ್ದುಂಡ ಗೊತ್ತಾಪುಂಡು ಸೊ ಪಾರ್ದಿಜ್ಜಾಂಡು ಅವೆಟ್ಟು ಅಂಗಡಿ ಕನದ್ನಲ್ಲ ಎತ್ತಿನ ಬೇರ್ದ ಅಂಚ ಇಂಕುಲು ಬೊಕ್ಕ ಅಂಚ ಮುಲ್ಪನೆ ಗೊತ್ತಿತ್ತು ನಕ್ಲೆಡಕ್ಕೆ ಏನು ನಕ್ಲು ಬೊಕ್ಕ ಎತ್ತು ಕೊರಿಯರು ದೈಲ ಅಥವಾ ಬೂರ್ಲ ಸೊ ಅಂಚೆ ಎಣ್ಣೆ ಮಂದನು ಅಮ್ಮನ ಇಂಚಾಪು ನಿನ್ನೆ ಪೂಜಾರೆ ಲಾಯ್ಕ್ ಅಪ್ಪ ಸೊ ಒಂದು ಎಣ್ಣೆ ಪಣ್ಣ ಮಸ್ತ್ ಎಡ್ಡೆ ಉಂಡಿಗೆ ಮಸಾಜ್ ಮಂತನ ಈ ಎಣ್ಣೆಡು ಸೊ ಇಂಕು ಟ್ರೈ ಮಂತೊಂದಿಲ್ಲ ಇಂಚಾಪು ಅಂಚ ದಯಟ್ ಮಸ್ತ್ ಕನ್ಫ್ಯೂಸ್ ಆಪುಂಡು ಹೌದಾ ಹಿಂದೆ ರಡ್ಡೆ ಎಟ್ಲ ಸೇಮ್ ಉಂಡು ಸೊ ಎಣ್ಣೆ ಮನ್ಪುನಕ್ಲ ತೂದು ಕೇಂದ್ರ ಪತ್ ಮನ್ಪ್ಲೆ ದಯಿಂಚ ಸೊ ಅಂಚ ನೆಕ್ಸ್ಟ್ ಐನು ದೈನು ಒಕ್ಕುದು ನಾನು ನಂಚು ವೀಡಿಯೋ ಮನ್ಪೆ ಒಕ್ಕುದ ಅದು ಕನದು ಬೇರ್ದ ಬೊಕ್ಕ ಐನುಂಗ ಅದು ಎಣ್ಣೆ ಮನ್ಪನ ವೀಡಿಯೋ ಮನ್ಪೆ ಒಂದು ಸಿಂಪಲ್ ಅದು ಊದೈ ಇಂಚಿಪ್ಪುನೊಂದು ಒಂಜಿ ಕನತಿತ್ತೇರು ಸೊ ಅಂಚ ಇನ್ಫಾರ್ಮೇಷನ್ ಕೊರ್ಕಂದು ಏಯ್ ದೊಡ್ಡನಾ ಪಾವ್ ನಾಯ್ದಕ್ಕೆ ನಿಂತುಕ ಆಂಡಲ ಒಕ್ಕುದಿ ತುಂದುಲ ನೆಟ್ಟೆಲ್ಲ ಬುರ್ತು ಜಾಲು ಯಾರಾಗ ನೆರ್ಪುಂಡಿಗಲು ನೆರ್ಪುಂದುಲ್ಲ ಏಯ್ ನಿನ್ನ ದಾದ ಮಾರಾಯ್ತಿ ಸೇಲೆ ನೆರುತ್ತೆ ಇದು ನೇರು ಇತ್ತು ಬಾರಿ ವಿಡಿಯೋ എനിക്ക് നേർപ്പേരാണ് പക എന്നാ ഗായ്സ് ನೆಕ್ಸ್ಟ್ ನೆಕ್ಸ್ಟ್ ಜೊತೆಗೆ ಹೋಗ್ತಾ ಅವು ಏ ಬೇ ಇದು ಚೆನ್ನಾಗಿದೆ ಆಗಿದೆ ದಾದಾನು